ಓಕೆ ಸುಂದರ್ ರೈ ಮಂದಾರ ಆ್ಯಂಡ್ ಟೀಮ್ ಸೊ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಾತಿರ್ಲ ತೆಲ್ತೊಂದಿತ್ತಾರೆ ಬಟ್ ನಮ್ಮನ್ನ ಜಡ್ಜಸ್ ಮಾತ್ರ ಅಲ್ಪ ಅಲ್ಪ ಬ್ರೇಕ್ ಕೊರ್ದು ತೆಲ್ತೊಂದಿತ್ತಾರೆ ಬಟ್ ಕೇನ್ಗ ನಮ್ಮನ್ನ ಜಡ್ಜಸ್ ನಕ್ಲಿಗೆ ಏತಿ ಸ್ಟ್ಯಾಂಡ್ ನಿಕ್ಲ ಪರ್ಫಾರ್ಮೆನ್ಸ್ ಮಾಡಿದ್ರು ಸೊ ಫಸ್ಟ್ ಅತ್ತಾವರ್ ಸರ್ ಇರಗೆಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿ ಆಂಡು ಆಂಡ ನಿಕುಲು ಮಸ್ತ್ ಸಾಧನೆ ಮಲ್ತಿನ ಅಕ್ಕುಲು ಕಲಾವಿದೇರು ನಿಕ್ಲೆಡ ನಿರೀಕ್ಷೆ ಮಸ್ತುಂಡು ನಿಕುಲು ಏತು ಒಂತೆ ತೆಲಿಪಾಗ ಒಂತೆ ಕೊರಿಯರ್ ನಾಣ ಮೂಲಿ ಯಾವುಜಿ ದಯಬಂಡ ಹೊಸ ಜವಣಿಯರ್ ಬತ್ತದ ತೆಲಿಪಾಯಿರಂದಾಂಡ ಅವು ಮಲ್ಲ ವಿಷಯ ಅಂಡ ನಿಕ್ಲೆಡ ನಿರೀಕ್ಷೆ ಜಾಸ್ತಿ ಉಂಡು ನಿಕ್ಲ ನಾ ಪುದಾರ್ ಪಣ್ಣಗನೆ ಮಸ್ತ್ ತೆಲಿಪೋಡೊಂದು ಎಂಕುಲೇ ತಯಾರಾದುಪ್ಪ ಅಂಚಾದ ನನಲ ಐತ ಬಗ್ಗೆ ನಿಕುಲು ಖಂಡಿತವಾದ್ಲ ಒಂಜಿ ಪ್ರೀತಿದಿದು ಮಸ್ತ್ ತೆಲಿಪಾವ್ ನಾಡಿ ಮುಟ್ಟ ನಿಕುಲು ಗಮನದಿ ಓಡುಂದು ಯಾನ್ ಕೇನೋನ್ವೆ ಮಸ್ತ್ ಲಾಯ್ಕ್ ಆತುಂಡು ಎಡ್ಡಾವಡು ಫೈನಲ್ಗೂ ಬರೋಡು ನಿಕುಲು ಥ್ಯಾಂಕ್ ಯು ಓಕೆ ವಿಜಯನಾಥ್ ಸರ್ ಬಂದಾರ ಸರ್ ಲಾಸ್ಟ್ ಟೈಮ್ ಅದು ಈ ಸರ್ತಿ ಒಂಚೂರು ಇಂಪ್ರೂವ್ಮೆಂಟ್ ಆಗ್ತದೆ ಮೇಲ್ ಪನ್ಲಕ್ಕೇನೆ ನಿಖಿಲ್ ಬತ್ತಿ ಬಿಟ್ಟಿನ ಜನಕ್ಕೆ ತಿಳ್ಕೆ ಇರ್ಕೊಂಡು ಸುರುಟೆ ನಿಖಿಲ್ ಮಂದಾರ್ ಸರ್ನ ಟೀಮ್ ಬತ್ತನ್ ಚಂದ್ರ ಸರ್ ಸಿಮ್ ಬಟ್ಟದು ಅಂಚದು ಪಂಚಸ್ ಒಂಚೂರು ಕಮ್ಮಿ ಇತ್ತು ಆ್ಯಂಡ್ ಪ್ಲೇ ವಾಸ್ ಗುಡ್ ಆ್ಯಕ್ಟಿಂಗ್ ವಾಸ್ ವೆರಿ ಗುಡ್ ಇನ್ನೊಂದು ಕಡೆ ಒಂಚೂರು ಥೀಮ್ಲ ಒಂಚೂರು ಶಾರ್ಟ್ ಆಂಡು ಒಂದು ನನ್ನೊಂಚು ಉದ್ದ ಪೋತೋಡು ಇರ್ನ ಮೀಸೆ ಬಾರಿ ಪೊರ್ಲು ನಿಂಗೆ ಮಸ್ತ್ ಖುಷಿ ಆಂಡು ಈರ್ಲ ಪೊರ್ಲು ಸೋಚಾರ ఒక కప్పుతారు బంజల్దాక ట్యాక్సీలక చూచారు అని మొన్నే చూచి బైక్ మళ్ళీ అతను మొన్నే కింద మరి ఈ దుమ్ము ఆర్మిడిస్తారా ఇది దుమ్ము ఆర్మిడిస్తారా ఒక అటెన్షన్ అంచే ఉంటుంది ఇది ಓಕೆ ವೆರಿ ಗುಡ್ ಎಡ್ಡೆ ಅತ್ತಂಡು ಮಾತ್ರ ನಿಖಿಲೊಂದು ನೆಗೆಟಿವ್ ಪಾಯಿಂಟ್ ಮಾಡಿ ನಿಖಿಲ್ ಹಿಡಿದು ನಮ್ಮ ಜನಗಳು ಮಸ್ತ್ ಅಪೇಕ್ಷೆ ಬಂತು ಅಂಚೆ ನಿಖಿಲ್ ಒಂಚೂರು ಪ್ರಾಬ್ಲಮ್ ಅವು ನಿಕ್ಲೆ ನಮ್ಮ ಅಮಿತಾಬ್ ಬಚ್ಚನ್ ನಮಗೆ ಅಭಿಷೇಕ್ ಬಚ್ಚನ್ ಬರ್ತಾನೆ ಆ ಎಡ್ಡೆ ಬಂತು ಅಮಿತಾಬ್ ಬಚ್ಚನ್ ಲಕ್ಕ ಅಂಚಾತನು ಏತು ಬಂತಿಲ್ಲ ಅಂಚೆ ನೆಕ್ಸ್ಟ್ ಟೈಮ್ ನನ್ನ ನಿಖಿಲ್ ಒಂಚೂರು ಸ್ಕ್ರಿಪ್ಟೆಡ್ ಒಂಚೂರು ಪಂಚಸ್ ಹೆಚ್ಚೆ ಬರಲಿ ಓಕೆ ಥ್ಯಾಂಕ್ ಯು ವೆರಿ ಮಚ್ ಸರ್ ರೋಹಿಲ ಮ್ಯಾಮ್ ಪಲ್ಲಿ ಇರಗೆಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ನಿಖಿಲ ಪರ್ಫಾರ್ಮೆನ್ಸ್ ಸ್ಟಾರ್ಟಿಂಗ್ ಅಂತ ಸ್ಲೋ ಇತ್ತು ಮಾತ್ರ ಇವೆಂಚುಲಿ ಇಟ್ ಗಾಟ್ ಬೆಟರ್ ಪಂಚಸ್ ಅಂತ ವೀಕ್ ಇತ್ತು ಮಾತ್ರ ವಾಸ್ ನಾಟ್ ಅಪ್ ಟು ದ ಮಾರ್ಕ್ ಬಟ್ ಅದು ಓವರಾಲ್ ಇಟ್ ವಾಸ್ ಅ ಗುಡ್ ಪರ್ಫಾರ್ಮೆನ್ಸ್ ಯಾ ಥ್ಯಾಂಕ್ ಯು and all the best okay thank you judges okay sundar rai sir so iru malla kalavideru ಮಾತಿರಿರ್ದು ನಿರೀಕ್ಷೆ ಜಾಸ್ತಿ ಉಪ್ಪುಂಡು ಜಡ್ಜಸ್ ನಕುಲ್ ಪಂಡಿಲಕ್ಕನೆ ನನ್ನ ದುಂಬು ಈ ವೇದಿಕೆಡು ಬಾರಿ ಎಡ್ಡೆಡ್ಡೆನ ಪರ್ಫಾರ್ಮೆನ್ಸ್ ಕೊಡ್ದು ಮಾತಿರೆಲ್ಲ ಬಂಜಿ ನಿಲ್ಕೆ ತೆಲಿಪಾಡುಂದು ಕೇನೊಂದುಲ್ಲೆ ಆಲ್ ದಿ ಬೆಸ್ಟ್